ಮಾತಕ್ಲೆಗ್ಲ ನಮಸ್ಕಾರ. ಕಾತ್ಯಾನ್ ಯೂಟ್ಯೂಬ್ ಚಾನಲ್ಗೂ welcome ಮಲ್ತೊಂದುಲ್ಲೆ. ಇನಿತ ದಿನ ಎನ್ನ ಒಂಜಿ ಒಂಜಿ ಮಸ್ತ್ ಒಂಜಿ ಎಲ್ಯ ಒಂಜಿ ಆಸೆ ಇತ್ತಂಡು. ದಾದ ಪನ್ನಗ ಚೌತಿ ದಿನ ಒಂದೊಂಜಿ ತಂಡನ ಯಾನು ಚೌತಿದ ವೇದಿಕೆ ತೂದಿತ್ತೆ. ಅಮ್ಮ ಡ್ರೀಮ್ಸ್ ಮೆಲೋಡಿಸ್ ಪನ್ಪುನ ಒಂಜಿ ಕಿನ್ನ ತಂಡ. ಅವು ಕಿನ್ನ ತಂಡದ ವಿಶೇಷದಾದ ಪಂಡ ಅಕ್ಲೆ ಕಣ್ಣನೆ ಬುಡೆದಿ ಅಕ್ಲ ಬಾಲೆ ಪದ್ಯ ಪದ್ಯ ಪನ್ಪೆರ್ ಅಕ್ಲ್ ಟೀಮ್. ಈ ಚಿಕ್ಕ ಸಂಸಾರ ಚೊಕ್ಕ ಸಂಸಾರ ಪನ್ಪೆರ್. ಆಂಡ ಉಂದು ಚಿಕ್ಕ ಸಂಸಾರ ಚೊಕ್ಕ ಸಂಸಾರ ಆದಿತ್ತುಂಡಲ ಮೊಕುಲು ಒಂಜೊಂಜಿ ವೆರಿ ಟ್ಯಾಲೆಂಟೆಡ್ ಫ್ಯಾಮಿಲಿ ಮೊಕುಲು. ಸೊ ಅಕ್ಲ್ನೊಟ್ಟುಗು ಎಂಕಿನಿ ಒಂಜಿ ಈವೆಂಟ್ ಮಲ್ಪುನಂಚಿತ್ತಿನ ಒಂಜಿ ಸೌಭಾಗ್ಯ ಸಿಕ್ಕುದಂಡ. ಅಕ್ಲು ಕರಿದಿನ 8 ವರ್ಷೊಡ್ದಿಂಚ ತಂಡನ್ ಮಲ್ತುದು ಅಕ್ಲು ಸುಮಾರು ಕಡೆಟ್ ಈವೆಂಟ್ ಮಲ್ತೊಂದುಲ್ಲೆರ್. ಸೊ ಇನಿತ ದಿನ ಎಂಕ್ ಅಕ್ಲ್ನೊಟ್ಟುಗು ಪೋಪಿನಂಚಿತ್ತಿನ ಅವಕಾಶ ಸಿಕ್ಕುದಂಡ. ಯಾನ್ ಒಲ್ಪ ಏನ ಎಂಚ ಪೋಪೆ ಪಂದ್ ನಿಕ್ಲೆಗ್ ತೋಜಾವೆ. ವೀಡಿಯೋನ್ ಕಂಟಿನ್ಯೂ ಮಲ್ತೊಂದುಲ್ಲೆ. ಸೊ ಅಕ್ಲೆನ್ಲ ಬತ್ತೇನ ರೌಂಡ್ ಬಲೆ, ಇಂಚ ರೌಂಡ್ ಬಲೆ, ಅಂಚ. ಹಾಯ್, ಪುದರ್ ಪನ್ನೀರ್ನ? ಶ್ರೀಯಾ. ಏತ್ನೇ ಸ್ಟ್ಯಾಂಡರ್ಡ್? ಥರ್ಡ್. ಓ ಸ್ಕೂಲ್? ನಮಸ್ಕಾರ, ಕಾತ್ಯಾನಿ ಕ್ರಿಯೇಷನ್ ಯೂಟ್ಯೂಬ್ ಚಾನಲ್ welcome ಮಲ್ತೊಂದುಲ್ಲ. ಇನಿ ಎಂಕೆನ್ ಶ್ರೀಯಾನ್ ಶ್ರೀಯನೊಟ್ಟುಗು ಒಂಜಿ ಎಮ್ ಸಿ ಮಲ್ಪುನ ಚಾನ್ಸ್ ಸಿಕ್ಕುದುಂಡ. ಶ್ರೀಯಾ, ಇರ್ನ ಇರು ಏತ್ ಸ ಏತ್ ಸ್ಟೇಜ್ ಸಿಂಗ್ ಮಲ್ದಾರ ಇರು? ಸಿಂಗ್ ಮಲ್ದಾರ ಅಂದ್. ಶ್ರೀಯಾ ಏತ್ ಎಡ್ಡೆ ಸಿಂಗ್ ಮಲ್ದಾರೆ. ಮೇರೆಗೆ ಅವಾರ್ಡ್ ಸಿಕ್ಕುದುಂಡತ್ತ? ಮೇರೆಗೆ ಅವಾರ್ಡ್ ಎಲ್ಲ ತಿಕ್ಕುದುಂಡು. ಮೇರ್ ಇಪ್ಪುನು ಫೋರ್ತ್ ಸ್ಟ್ಯಾಂಡರ್ಡ್ ಅತ್ತ? ಥರ್ಡ್ ಸ್ಟ್ಯಾಂಡರ್ಡ್ ಆಂಡ ಎಡ್ಡೆ ಟ್ಯಾಲೆಂಟೆಡ್. ಆದಿಟ್ಪಿ ಸ್ಕೂಲ್ ಪೋವೊಂದುಲ್ಲೆರ್. ಸೊ ಯಾನ್ ಆದಿಟ್ಪಿ ಶಾಲೆದ ಸ್ಟೂಡೆಂಟ್ ಆಂಡ ಕನ್ನಡ ಮೀಡಿಯಮ್. ತುಲೆ ಇಂಚನೆ ಇನಿ ಮೆರ್ನೊಟ್ಟುಗೆ ಎಂಕ್ ಅವಕಾಶ ತಿಕ್ಕುಂಡು. ಸೊ ರೆಡಿ ಆತ ಪ್ರೋಗ್ರಾಮ್ಗೆ? ರೆಡಿ. ಓಕೆ, ಬೊಕ್ಕ ತಿಕ್ಕುಗ. ಇದು ಅಕ್ಲೊಂಜಿ ರೂಮ್ ಅವಾರ್ಡ್ಸ್ ಸಿಕ್ಕುದಿನ ಅಂಚನೆ ಸನ್ಮಾನ ಮಲ್ದಿನ ಪೂರ ದೀದಿತ್ತೆರ್. ಅವೆಂತದು ಖುಷಿ ಆಂಡ್. ರಪ್ಪ ಪೋದು ಯಾನೊಂಜಿ ವೀಡಿಯೋ ಕಲೆ. ಹಾಯ್, ಎಕ್ಸಾಮ್ ಪೂರ ಎಂಚ? ಪತ್ತೆಗೆ ಕಾಲೇಜ್ ಸ್ಟಾರ್ಟ್. ವಿನಾಶಕ ಗಣಪತಿನಿ ನೆನೆತೊಂದು ಇನಿತ ಪೊರ್ಲಗಂಟದ ಕಾರ್ಯಕ್ರಮ, ಬಿನ್ನೆರ್ನಲ್ ರೇಸ್ ರಿಸೆಪ್ಷನ್ ಪನ್ಪ ತಮ್ಮನಂದಲ ಪನ್ಪ ನಮ ಕಾರ್ಯಕ್ರಮಕ್ಕೆ ಬೈದಿನ ಚಿತ್ನ ಮಾತಕ್ಲೆನ ಪ್ರೀತಿಡ್ ಎದುಕೊನೊಂದುಲ್ಲೆ. ಮುರಣಿಯಾತೆ ಒಂಜಿ ಹೊಸ ಜೀವನಗ್ ಕಾರ್ದೀತಿನ ಚಿತ್ನ ಶ್ರುತಿ ಬೊಕ್ಕ ಜಗದಿ ಪರೆಗ್ ಶುಭ ಹಾರೈಸ ಒಂದು ನಮನ ಇನ್ನಿತ ಪೊರ್ಲಗಂಟಿನ ಕಾರ್ಯಕ್ರಮಗ್ ಮಾತ ಬಿನ್ನೆರನ್ನ ಎದುಕೊನೊಂದುಲ್ಲೆ. ಅಂಚಾದ್ ನಮ್ಮ ಕಾರ್ಯಕ್ರಮಗ್ ಬೈದ ನಮ್ಮ ಮಾತಕ್ಲ ರೂಲ್ಸ್ ಫಾಲೋ ಮಲ್ಪ ಅಂತಕ್ಕ. ಅಂಚನೆ ಮೂಲ ಬತ್ತಿನಕ್ಲೆ ಮೂಜಿ ರೂಲ್ಸ್ ಉಂಡು. ದಾದ ಪನ್ನಗ ಮಂಡ್ಯದ ಟೆನ್ಷನ್ ಒಂಚೂರು ಬದಿಕ್ ದೀಕ, ಆ ಮಂಡ್ಯದ ಟೆನ್ಷನ್ ಅನ್ನು ಬದಿಕ್ ದೀಕ, ಕಟ್ಟುದಿನ ಕೈಕನ ಬುಡ್ಕ ಬುಡ್ಪಾಗ ಮೊಬೈಲ್ ಉಲೈಕ್ ದೀಕ, ಜೋರಾಯಿನ ಚಪ್ಪಾಳೆ ಕೊರ್ಕ. ತುಕ ಅವರ ಜೋರಾಯಿನ ಚಪ್ಪಾಳೆ ಕೊರ್ಲಿ. ಇನಿತ ದಿನ ನಿಕ್ಕಲೆಗ್ ಬಾರಿ ಖುಷಿಯಾಪಿನ ಒಂಜಿ ಸನ್ನಿವೇಶ. ದಾದ ಪನ್ನಗ ನಮ್ಮ ಪೊರ್ಲಗಂಟದ ಪದ್ಯ ಕೆಂಡ ನಮ್ಮನ ಮನಸ್ಸಿಗೆ ಮಸ್ತ್ ಖುಷಿ ಆಪುಲ್ಗೆ. ದಾದ ಪನ್ಪಲ್ ಟೀಚರ್? ಆ ಸರಿ ಆಯ್ತಾ? ಅಂಚನೆ ಅರೆಗ್ ಮಾರ್ಕ್ ಜಾಸ್ತಿ ಎತ್ತುಂಡ, ಜೋಕುಲು ಮಾರ್ಕ್ ಜಾಸ್ತಿ ಎತ್ತುಂಡ ಅರೆಗೂ ಖುಷಿ ಆಪುಂಡು. ಇಲ್ಲಡೆ ಟೆನ್ಷನ್ ಅನಗ ಪದ್ಯಕ್ಕೆ ಎನ್ನಗ ನಮಕ್ ಬಾರಿ ಖುಷಿ ಆಪುಂಡು. ಅಂಚಾದ ಇನಿತ ದಿನ ಏನಾಪುಂಡು ಪನ್ನಗ ಸುರೂಕು ನಮ ವಿಘ್ನ ವಿನಾಶಕ ಗಣಪತಿಗ್ ನಮ ಸುರುಕಾದ ಅಡ್ಡಬೂರೊಂದು ಅರ್ನ ಪೊರ್ಲಗಂಟದ ಸ್ತುತಿನ ಪನೊಂದು ಕಾರ್ಯಕ್ರಮ ಆರಂಭ ಮಲ್ಪುವ. ಅಂಚನೆ ಇನಿತ ದಿನ ನಿಖಲ್ನ ಎದುರುಗು ಪೊರ್ಲಗಂಟದ ಪದನು ಪಂಡ್ರಿಗ್ ನಿಖಲ್ನಕ್ಲೆ ಆಯನಂಚಿತ್ನ ನಮ್ಮಕ್ಲೆ ಆಯನಂಚಿತ್ನ ಅಮ್ಮ ಮೆಲೋಡಿಸ್ ಉಂಡು, ಪುದರಡೆ ಅಮ್ಮ ಉಂಡು. ಅಂಚನೆ ಆ ತಂಡದ ಕಲಾವಿದರ್ನ ಒಂಜಿ ಕಿನ್ನ ಪರಿಚಯ ಮಲ್ಪರೆಗುಲ್ಲೆ ನಮನ ಸುನಿಲೇರು, ಅಂಚನೆ ಅಶ್ವಿನಿ, ಅಂಚನೆ ನಮ್ಮ ಮೋಕೆದ ಬಾಲೆ ಶ್ರೀಯ. ಮಾತಕ್ಲೆಗ್ಲ ನಿಕ್ಲ ಸಪೋರ್ಟ್ ಬೋರ್ಡು. ಯಾನ್ ಸುರುಟೆ ಬಂತೆ, ಮೊಬೈಲ್ ನಮ್ಮ ಯಾಪಲ ಒತ್ತೊಲಿ. ಅಡ ಇಂಚಿನ ಕಾರ್ಯಕ್ರಮ ಬರ್ನಾಗ ನಮ್ಮ ಫುಲ್ ಎಂಜಾಯ್ ಮಲ್ಪೊಡು ಅಂದರ್ಥ. ತುಕ ಕೊರ ಜೋರಾಯಿನ ಚಪ್ಪಾಳೆ ಬರ್ಲಿ ತುಕ. ಸುರುಕು ಇಸೆ ಗಣಪತಿನ ಪದ್ಯದ ಮುಖಾಂತರ ಕಾರ್ಯಕ್ರಮಕ್ಕೆ ಆರಂಭವಾಗ್ತದೆ. ಶಶಿವರ್ಣಂ ಚತುರ್ಭುಜಂ ಪ್ರಸನ್ನವದನಂ ಧ್ಯಾಯೇತ್. ಗಜಮುಖನೇ ಗಣಪತಿಯೇ ನಿನಗೆ ವಂದನೆ. ಪರಕೆ ಇದು ಪೊರುಡೆ ಸಂತ ಲೋಕದ ಸೃಷ್ಟಿಗೆ. ಎಲ್ಲೆಲ್ಲಿ ನೋಡು ಬರಿ ಬಣ್ಣವೇ, ಆ ಬಣ್ಣವೆಲ್ಲ ನಿನ್ನ ಮೈಲಿವೆ. ಡೋರಿ ಡೋರಿ ಡುಮ್ಮಕ್ಕ ಡೋರಿ. ನಿಸಗಮ ಪನಿ ಮಸ. ಬೆಳಕಾಗಿ. ನನ್ನ ಉಸಿರಲ್ಲಿ ನೀನು. ನಿಮಗೆಂದು ಒಂದೇ ಇರಲಿ. ಏನಿಲ್ಲ. ಮನಗಳು ಸೇರಿದರೆ ತುಂಬಿದ ಮನೆಯಂತೆ, ಮನಗಳು ಸೇರಿದರೆ ತುಂಬಿದ ಮನೆಯಂತೆ, ತುಂಬಿದ ಮನೆಯವನೇ ಮನೆಯಲ್ಲಿ ನಗುವಿನ ದೊರೆಯಂತೆ. ಜೇನಿನ ಗೂಡು ನಾವೆಲ್ಲ, ಬೇರೆ ಯಾರಲ್ಲಿ ಜೇನಿಲ್ಲ. ಜೇನಿನ ಗೂಡು ನಾವೆಲ್ಲ, ಬೇರೆ ಎಂಕುಲು ಉಣಸು ಬತ್ತ, ಉಣಸು ಮಾತ್ರ ಮಸ್ತ್ ಮಸ್ತ್ ಲಾಯ್ಕ್ ಇತ್ತಂಡು. ಅಮ್ಮ ಮೆಲೋಡಿಸ್ದಾರು ಉಲ್ಲೇರು, ದನಿ ಉಲ್ಲೇರು. ಪನ್ನೆ ತುಕ, ನಿಕಲ ಟೀಮ್ ಶುರುವಾದ ಏತ್ ವರ್ಷ ಅಂಡ? ಮಸ್ತ್ ಖುಷಿ ಆಂಡ್. ಮೊಕ್ಕಳೊಟ್ಟಿಗೂ ಟೈಮ್ ಸ್ಪೆಂಡ್ ಮಲ್ತದ, ಅಂಚನೆ ಮೊಕ್ಕಳೊಟ್ಟಿಗೆ ಇವೆಂಟ್ ಮಲ್ತದೆ. ಇಂಕ ಮಸ್ತ್ ಖುಷಿ ಆಂಡ್. ಬಾರಿ ಒಂಜಿ ಎಡ್ಡೆದ ತಂಡ ಅಂದೆ ಪನೊಲಿ. ನನಲಾತ್ ಅವಕಾಶ ಅಕ್ಲೆಗ್ಲ ತಿಕ್ಕಡ್, ಅಂಚನೆ ಎಂಕಲೆಗ್ಲ ಅವಕಾಶ ತಿಕ್ಕಡ್ ಬಂದು ದೇವೆರಡ ಕೇನೊಂದು. ಎನ್ನ ಚಾನಲನ್ನು ಸಬ್ಸ್ಕ್ರೈಬ್ ಮಲ್ಪುಲೆ, ಅಂಚನೆ ಕಮೆಂಟ್ ಮಲ್ಪುಲೆ. ಅಂಚನೆ ನೆಕ್ಸ್ಟ್ ವೀಡಿಯೋಡು ತಿಕ್ಕಗ. ಅದ ಮುಟ್ಟ ಮಾತಕ್ಲೆಗ್ಲ ದೇವೆರ್ ಎಡ್ಡೆ ಮಲ್ಪಡು. ಮಾತಕ್ಲ ಪಾಸಿಟಿವ್ ಥಿಂಕ್ ಮಲ್ಪುಲೆ, ಪಾಸಿಟಿವ್ ವೈಬ್ಡ್ ಇಪ್ಪುಲೆ ಪನೊಂದು ಯಾನ್ ಇನಿತ ವೀಡಿಯೋನು ಎಂಡ್ ಮಲ್ತೊಂದುಲ್ಲೆ. ಅದ ಮುಟ್ಟ thank you, thank you so much.